ಕಡೆ ಪೊಯ್ ಒಂದೇ ನಂಜಿ ಫೈನಲ್ ಮಲ್ತ ದೊಡ್ಡ ಕಾರಾಡ. ಬಾಬಾ ಬುಲಿಪೇರು ದೊಡ್ಡ ಬೋರ್ಡ್ ಒಂದು. ರಾಜರಂಜಿ ಬಡದಿನ ನೆನಪ ಒಂದು ತಾರ್ಪೇರ ರಾಜರೇ. ಪರ ಪರ ಬರ್ಸುಗು ಕೋಟೆ ತಾಯೇ. ಹಾಯ್ ಲವರ್ಸ್, family guys, good evening ಮಾತರಿಗಳ. ಇಂತ ಬ್ಲಾಗ್ ದತ್ತ ಪಂಡ ಏನಿತ ಒಂಜಿ ಡೈಲಿ ರುಟೀನ್ ಬ್ಲಾಗ್. ಏನೇನು ಟಿಪ್ಸ್ ಪೂರ ದಾಲೇಜಿ ನಮ್ಮ ಬ್ಲಾಗ್ ಅಡೆ. ಎಂಗಲ ಸಾಂಬ ಬಾಂಚಿ ಇಂಚಿ ನಲ್ತೊಂದಿಲ್ಲೇರು. ಬಲೆ ಸಾಮಿ, ಬಲೆ, ಇಡಲಿ ಇಡಲಿ. ಹಾಯ್ ಮಗ್ಲಿ ಸನ್ನಿ. ಎಂಗಲ್ನ ಸಾನ್, ಎಂಗಲ್ನ ಸಾನ್ ಬಾಬಿ ನಿ ಬಾರಿ ಡ್ಯಾನ್ಸ್ ತ ಮೂಡ್ ಉಲ್ಲೇರ್ ಅತೆ ಸನ್ನಿ? ಹಾ, ಪಾತಿರ್ಲ ಸನ್ನಿ. ಡಯಾನನ್ ರೋಮಾ, ಡಯಾನನ್ ರೋಮಾ. ಎಂಗಲ ಸನ್ ಬಾಬಾ ಬಾರಿ ಬಿಸಿ ಇಲ್ಲ. ತುಕ ಏನಿತ ರೊಟೀನ್ ಎಂಚ ಪೋಪುಂಡು ಪಂದ್ ಎಂತ ಬ್ಲಾಗ್ ಅಲ್ಲಿ ಸ್ಟಾರ್ಟ್ ಮಾಡ್ಕೊಡ್ದು. ಮುಂದಿಕ್ಕಲ್ಲ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಾಡ್ತೊಲ್ಲೆ, ಲೈಕ್, ಶೇರ್, ಕಮೆಂಟ್ ಮಾಡ್ಲಿ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಕೂಡ ಬೋರ್ಡ್ ಇತ್ತು. ನಮ್ಮ ಮಾಮ್ಸ್ ಕಿಚನ್ ಪನ್ಪಿನ ಒಂಜಿ ಎಲ್ಯ ಮಟ್ಟದ ಕಂಪನಿ ನಮ್ಮ ಸ್ಟಾರ್ಟ್ ಮಾಡ್ತದ. ನೆಟ್ ಬೇಬಿ ಸೆರ್ಲಾಕ್, ಅಂಚನೆ ಪ್ರೆಗ್ನೆನ್ಸಿ ರಿಲೇಟೆಡ್ ಮಾತ ಫುಡ್ಸ್, ಅಂಚನೆ ಮಸಾಲಾ ಪೌಡರ್, ಹೆಲ್ದಿ ಲಡ್ಡೂಸ್, ಈತ್ ಮಾತ ಪ್ರಾಡಕ್ಟ್ಸ್ ಅವೈಲೇಬಲ್ ಉಂಡು. ಸೊ ನಿಕ್ಲಿಗೆ ಬೋರ್ಡ್ ಇತ್ತಂದ ಸ್ಕ್ರೀನ್ ಬರೋದು ಪೂರ ನಂಬರ್ ನಿಕ್ಲಿ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಸೊ ಈ ಹೆಲ್ದಿ ಯೂಸ್ ಮಾಡ್ಕೊಂಡು ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬೋದು. ಇನಿಯಾನು ಸಾನ್ವಿಗೆ ಸಾಂಬ್ರಬಳ್ಳಿದ ಕಷಾಯನ್ ಮುಲ್ಕೊರೊಂದೊಲ್ಲೆ. ಒಂತೆ ನರಕ್ಕ ಪುಣ್ ಪರ್ರೆ, ಬಟ್ ದಾದ ಅನ್ಪುನು, ಪರೋಡು, ಆಪ್ಷನ್ ಇಜ್ಜಿ ಪಂದು ಸಾನ್ವಿಗ್ಲ ಗೊತ್ತುಂಡು. ವೀಕ್ಲಿ ಕೊರ್ಪೆತೆ ಅಂಚಾದ್ ಬೊರ್ಚು ಬೊರ್ಚು ಪನ್ಪೇರು, ಬಟ್ ಪರ್ಪೇರು. ಅಂಚನೆ ಆಯ್ತಾ ಇರೇನ್ ಇರೇನ್ ಇತ್ತೆ ಅಗ್ಗಿ ತಿನ್ರೆ ಕೊರೊಂದೊಲ್ಲೆ. ಮಸ್ತ್ ಇಷ್ಟಡ್ ಅಗ್ಗಿ ತಿನ್ಪೇರು. ಗೈಸ್, ಸಾನ್ ಬಾಬಾ ವಾಚ್ಮ್ಯಾನ್ ಡ್ಯೂಟಿ ಮಂತೊಂದುಲ್ಲೇರು. ತುಲೆ ಪೂರಾ ಬುಡ್ಪ ಆದೈತೆ ಅಂಕುಲ್ ಜಾಲಡ್. ಮಸ್ತ್ ದಿನಾಡ್ ದಿಂಚಿ ನುಂಗೊಂದಿಜ್ಜಿ ಎಂಗಲ್ನ ಕುಂಟದೆ ಸಾನು. ಹಾ, ಎಂಗಲ್ನ ಸಾನ್ ಬಾಬಾ ವಾಚ್ಮ್ಯಾನ್ ಡ್ಯೂಟಿ ಇತ್ತೆ. ತುಲೆ ಮೋಡಲ ಪಾಡ್ದನು. ಒಂಚೂರು ದೊಮ್ಕಾಯಿನ ಎಂಕುಲ್ ಪೂರ ಪಿದಾಯಿ ಪಾಡ್ದ. ಬಟ್ ಇಟ್ಟೆ ಪಿದಾಯಿ ಪಾಡಿ ಬಿಟ್ಟಿಗೆ ದಾದ ಬತ್ತನ್ ಸಾನು? ಮೋಡ ಬತ್ತಂಡು. ದಾದ ಬತ್ತಂಡು? ಬಸ್ ಬರುವ ಬರುವ. ಹಾ, ದಾದ ಮಲ್ಪುಂದಿತ್ತೇನಮ್ಮ? ಹ್ಞೂ, ಶೋಕುಡು ಮೋಡ ಪಾಡ್ದನ್ ಗೈಸ್. ಎಂಕುಲೊಂಜಿ ಆಸೆ ಒಂಜಿ ಕುಂಟು ನೊಂಗೊಂಡೊಂದು ಪಾಡ್ದಿನಿ ಪಿದ ಇತ್ತೆ. ತೂಕ ದಾದಾಪುಂಡು ಅದೇ ಸಾನು. ಬರ್ಸಾತನ ರಪ್ಪ ಬರ್ಪರ ತೈರು ಚಿಕ್ಕಿ ಹೋಲ್ ಬರ್ತೀನಿ. ರಿಕ್ಷಾಡ್ಗೆ ಏನುಂಡೆ? ಸೌಂಡ್ಗೆ ಏನುಂಡೆ ಅಂದೆ? ಹಾ, ಸೌಂಡ್ಗೆ ಏನುಂಡೆ? ಹಾ, ತೂಕ ತೂಕ. ಗೈಸ್, ಎಂಕುಲು ಟಬ್ಬು ಒಂಜಿ ರೆಡಿ ಮಂತ್ ದೀತೀನಿ. ನನ್ನ ಬರ್ಸಾತನ ರಪ್ಪ ಒಂಜಿ ಪಾಡ್ಗಂದು, ಬಟ್ ದೊಮ್ ಕಾಯಿಂತಿಲ್ಲ. ಸಣ್ಣ ಡ್ಯಾನ್ಸ್. ದುಂಬು ಬತ್ತುಂಡು, ದುಂಬು ಬತ್ತುಂಡು. ಡ್ಯಾನ್ಸ್ ಅಂತಲೆ, ಡ್ಯಾನ್ಸ್ ಡ್ಯಾನ್ಸ್ ಡ್ಯಾನ್ಸ್. ಎಂಚಿನ ಒಂಜಿ ಡ್ಯಾನ್ಸ್ ಮನ್ಪ್ಲೆಯಾ ಸಣ್ಣ? ದಂಬು ಬತ್ತಿಂತಲೆ. ಎತ್ತು ಶೋಕು ದಮ್ ಕಾಯಿಂಡಿತ್ತೆ. ಯಾ ಪಾತೆರ್ನಗ ಸಾನ್ ಬಾಬಾ ಬುಲ್ಪುನಕ್ಕೆ ಏನೊಂದುಪ್ಪು ಸೀನಿ. ಆಫ್ಟರ್ ಲಾಂಗ್ ಟೈಮ್ ರಡ್ಡು ವಾರಡ್ ಬೊಕ್ಕ ಸಾನ್ ಸ್ಕೂಲ್ ಹೋಗ್ಲೇರ್. ರಾಜರ್ಲ ಕಾನೆ ಬುಲಿ ಬೇರ್ತುಲೆ. ನಾನು ಎನ್ನ ಕೇನ್ಲೆ ಅಮ್ಮಡ. ಯಾಲ? ಒಂಜಿ ದಿನಲ ರಜೆ ಪಾಡ್ದು. ಅದೇ ಇತ್ತೆ ಸಾನ್ ಬಾಬಾ ಹೋಗ್ಲು ದೊಡ್ಡ ಕೈ ಮುಗಿ ಅಂದುಲ್ಲೇರ್. ಆರ್ನ ಜಕ್ಕೆಲ್ ಬೋದು ಕುಲ್ದೇರ್ ಬರ್ಪುಜಿನ್ ವಂಚನೆ. ಒಂಜಿ ರಡ್ಡು ವಾರ ಆತನತೆ. ಮಸ್ತ್ ಉದಾಸೀನ ಒಂದುಂಡು ಪೋಯಾರೆ. ತುಕ ಎಂಚಾಂಡಲ್ ಮಲ್ತದ್ಲೆ ಸೊಂಪು ಎಂಗಲ್ಲ ಸನ್ ಬಾಬನ್. ಸನ್ ಬಾಬಾ, ಸನ್ನಿ, ಬಲೆ ಜಾರ್ಬಂಡಿ ಪೋಯಿ. ಅಲ್ಲ ಮಗ, ಬಾಲ್ ಬಾಲ್ ತೋಪ ಬರಿ. ಫೈನಲಿ ಎಂಗಲ್ನ ಸನ್ ಬಾಬಾ ತುಕುಲಿ ತುಲಿ ನಿಗಲ್ದು ದಡ್ಡನ್ ಕೂಡ ಅಂತ ಜರಾರು ಅದೇ ಸಾನ. ಸನ್ನಿ, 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 ಗುಡ್ ಗರ್ಲ್ ಅತ್ತೆ. ಸನ್ನೀರು ಗುಡ್ ಅತ್ತೀರು ಅತ್ತೆ. ಬೇಡೆ ಬೇಡ. ಆಯ್ಕಾಪುಂಡು ದೊಡ್ಡ ನಟ್ಟು ಇಲ್ಲ ಒಂದು ಗೊಬ್ಬರ. ಗೊಬ್ಬರ ಎಲ್ಲ ಆಯ್ಕಾಪುಂಡು ಬಾಬಗ್. ಅಯ್ಯೋ, ಪೂರ ನೀರ್ಲ ಮಂಡಿ ಬಿಡು ನಾನು ತಪ್ಪುದ. ಸರಿ, ಹೋಯ್ತು. ನಾನು ಅವಲೇ ತರ ಬಾಯ್ ಉಂಡ ಗೊತ್ತು ಜಿಂಕ್ ಹೋಯ್. ಸನ್ನಿ, ಟಾಟಾ ಅನ್ಪ್ಲೆ ಪಪ್ಪಾಗ. ಬಾಯ್ ಬನ್ನಿ ರಾಜರೇ. ಮೋನೆ ತುಲ್ಲಿ ರಾಜರೇ, ಮೋನೆ ಹಿಂಗೆಲ್ಲ ಬಾಬಾ. ಇದು ಎಂಚಿನ ಯುದ್ಧ ಬಿಡ್ದು ಹೋಗಿನಿ ನೀರೇನು ಅಂದೆ. ತಿನ್ಕ ತಿನ್ಕ. ಬಾಯ್ ಸಾನು. ಯಾವೆಲ್ಲ ದೆಪ್ಪನ್ ಕೂಡ ಫುಲ್ ಪೋಲಾನ್. ಗುಡ್ ಗರ್ಲ್, ಗುಡ್ ಗರ್ಲ್ ಎಂಗಲ್ಲ ಬಾಬಾ. ಬಾಯ್. ಬಕ್ಕ ಬರ್ಪ, ಬಕ್ಕ ಬಪ್ಪ. ಬಾಯ್ ಬಾಯ್ ಬಾಯ್. This finally Saanvi ಬುಲ್ಪೇರ್ ಅಂದೇನು ಅಂತ ಕೂಡ ಮೆಲ್ಲ ಇಟ್ಟಿಟ್ಟು ಅನ್ ಬಿಡೋದು. ನಾಲ್ ಟಾಟಾ ಅಂತಂದ್ರು ಲಿಂಕ್ ಅಂಚ. ನಲ್ಲ ಕುಲ್ಲಿಯರ್ ಪಾಪ ಜೋಕ್ಲೆಂಬ್ರ ತೂದು ಕುಲ್ಲಿಯರ್. ಸೊ ನಾನು ಪೋಯಿ, ನಾನು ನಮ್ಮ ನೆಕ್ಸ್ಟ್ the ಬೇಲೆ ಕಂಟಿನ್ಯೂ ಮಾಡ್ಬಿಡ. ಗೈಸ್, ಇಲ್ಲಾಗ ಬತ್ತಾನ ತುಲೆ ಅಮ್ಮ ದಾದ ಬ್ರ ಮೂರೊಂದು ಇರ್ತಲೆ. ಪೂಂಬೆ ಪೂಂಬೆಯ ಕಜಿಪು ನಮಗೆ ಇವತ್ತು. ಮತ್ತೆ ಅಮ್ಮ, ಸಾನ್ವಿ ಎಂಚ ಮಲ್ತಾಳು ಕೇಳಿ ಅಮ್ಮಡ ಕೇಳಿ. ಸಾನ್ವಿ ಪೋದು ಅಮ್ಮನ ಜಕ್ಕೆಳು ಕುಲಿಯೋಲು ಅದೇ. ಸಾಲೆ ಪೋಪು ಜಾಗದಿಂದ ಅಂದು ಉಲೈಡ್ ದಾದನ ಬೇರೆ ದಿತ್ತಾರೆ, ದಾದ ಬೇರೆ ದಿತ್ತಾರೆ ಪದೆಂಗೆ ಒಂದು ಹೀಟ್ ಅತೆ, ಅದಕ್ಕೋಸ್ಕರ ಪದೆಂಗೆ ಬೆರಕಿ ಮಾಡುವೇರು ಅಂದು ಒಂತೆ ಅದೇ. ನಮ್ಮ ಬಾರಿ ಒಂಜಿ ಕೈಲಿ ಬಾರ್ದಿತ್ತಲ್ಲ. ಅಂದ ಅಂಚ ಅದಾಯ್ತು ಒಂಜಿ ಪೂಂಬೆ ಇತ್ತಂಡೆ. ಸೊ ಪೂಂಬೆ ದಾಗ್ ಪೂರ ಯೂಸ್ ಆಪುಣಮ್ಮ? ಪೂಂಬೆ ಅದು ಪುಂಡು ಜೋಕ್ಲೆ ಪೀರಿಯಡ್ಸ್ ಪೂರ ಸರಿ ಕಟ್ಟು ಜಾಸ್ತಿ ಬ್ಲೀಡಿಂಗ್ ಆಪುನಕ್ಲೆ ಮತ್ತೆ ಬಾರಿ ಎಡ್ಡೆ ಅದು. ಒಂದು ಮಂತ್ಲಿ ಒಂದ್ ಸತಿ ತಿನ್ನೋಡ? ಇಜ್ಜಪ್ಪ, ವರ್ಷ ಹೊರ ತಿಂದ. ವರ್ಷ ಹೊರ ತಿನ್ನಂಡ ಯಾವ ಹೀಟ್ ಆಪುಂಡು. ಮನೆಯಲ್ಲ ಬರ್ತೆ ತಿಂತೀನಿ. ಅಂಚ ಅದು ನಮಕಿನಿ ಸ್ಪೆಷಲಿ ನೀ ಪೂಂಬೆಲೆ ಪದೆಂಗಿಲ್ಲ, ಪೂಂಬೆ ಪದೆಂಗಿ ಸಾರಾ ಒಂಥರ ಆಜಾದಿಲಕ. ಸುಕ್ಕ ಸುಕ್ಕದಲಕ ಮಲ್ಪುಯರ ಅಂದತೆ, ಸುಕ್ಕದಲಕ ಸುಕ್ಕತೆ ಬಾರಿ ಶೋಕ್ ತೋಜುಂಡು. ಮಾತ ಈ ಪರ್ಣದ ಗಿಡಟ್ ಓಲ ದಕ್ಕುನಂಚಿನ ವಸ್ತು ಇಜ್ಜತೆ ಪೂರಲ್ಲ ಯೂಸ್ ಆಪುಂಡು ಅದೇ. ಬೊಂಬೆ ಬೊಕ್ಕ ಪೂಂಬೆ ಇರ್ರೆ ಅದೇ ಅಪುರ ದೆಪ್ಪೊಡ ಮಿತ್ತದ ಪೂರ ದೆಪ್ಪೊಡು, ಮಿತ್ತದ ಪೂರ ದೆತ್ತೀಯರೆ. ಉಡಾಯ್ದ ಮಾತ್ರ ಬುಲ್ದುದ ಪಾಟ್ ಉಂಡತ್ತೆ, ಅವೇನು ಶೋಕುಡು ಸಣ್ಣ ಕಟ್ ಮನ್ಪೊಡು ಅದೇ. ಆಯ್ತಾ, ಒಂದು ಬರ್ತೀನಿ ತುಲೆಗೆ ಬೊಂಬೆ ದಲಕನೆ ಅದೇ ಮಾಯನ ದಲಕ. ಸೊ ಅಮ್ಮ ಕಜಿಪ್ ಮನ್ಪಡು, ನಮ್ಮ ಸೀದೆತ್ತೆ ಮಾಮ್ಸ್ ಕಿಚನ್ಗೆ ಪೋಯ್ ಜೈ. ನಮ್ಮನಿ ಮಾಮ್ಸ್ ಕಿಚನ್ ಸಿರ್ಲಾಕ್ ಬೊಕ ರಾಗಿ ಸರಿ ಪೂರ ಪ್ರಿಪೇರ್ ಆತಾನೆ ತುಲೆ. ನೆನ್ನೆ ಸಾರದು ಜಿಂಜಾ ಒಂದು ಇಂಥ ಸೀಲ್ ಮಲ್ತದ್ದು ನಮ್ಮ ಕೊರ್ಪ ದಪಂಡ ಸೀಲ್ ಮಸ್ತ್ ಸೇಫ್ ಅಂದ್ ಪೂರೆಲ್ಲ ಜಿಂಜಾ ಒಂದು ಇರ್ತಲೆ. ಗೈಸ್ ಇತ್ತೆ ಆನ್ ಅಮ್ಮನಿಲ್ಲದ side the road ದಲ್ಪುಲ್ಲೆ ತಲೆ ಮುಲ್ ತೂವೊಂದುಪ್ಪಾರೆ. ಒಂದಿತ್ತೆ ಅಮ್ಮನಿಲ್ಲ ಪೋಪಿನ ರೂಟ್ ನೆಟ್ the ಉಂತು ಒಂದೆ ಪಂಡ ಎಂಕುಲಿತ್ತೆ ಒಂಜಿ ವಾಷಿಂಗ್ ಮಿಷಿನ್ ದೆತ್ತೊನ್ಗ ಪಂದ್ ಬಿದಾಡ್ದಿತ್ತ. ಸೊ ಬಾರಿ ಜೋರ್ಡ್ ಬರ್ಸ ಬತ್ತನ್, ಸ್ಕೂಟರ್ ಪೋಕಂದೆ ಅಂಚ ಅದು ಅರ್ಧ ಸಾದಿ ಮುಟ ಬತ್ತ ಅಟ್ಟ ಒಂದಿಜ್ಜಿ. ಜೋರ್ಡ್ ಬರ್ಸ ಬರೋಂದುಂಡು ತುಲೆ, ಫುಲ್ ಜೋರ್ ಜೋರ್ ಜೋರ್ಡ್ ಬರ್ಸ. ಈ ಬರ್ಸಾಗ ಎಂಚ ಪೋಪುನ? ಅಂಚ ಅದು ರಾಜರ ನೆಟೆ ಉಂತಾದ್ ಕಾರ್ಖಾನಪೆ ಬಂದು ಪೋಯೆರು. ಸೊ ಸಾನ್ವಿನಂತೂ ಬುಡ್ದು ಬೈದ ಗೊತ್ತುಜ್ಜಿ, ಆ ರೀತಿ ಬುಲ್ಪೆ ರಜ್ಜೆ ಗೊತ್ತುಜ್ಜಿ. ನನ್ನ ಅಂಚನೆ ಅಲ್ತಿರೋದು ವಾಷಿಂಗ್ ಮಿಷಿನ್ ದೆತ್ತೊಂದು ಬೊಕ್ಕ ಸೀದ ದೊಡ್ಡ ನಡೆ ಪೋರೆಂಡು ಅರೆಗೊಂತೆ ಹುಷಾರಿಜ್ಜಿ ಅಂತ ಇತ್ತು ಅಂತೆ ಮಲ್ಲೆಜ್ಜಿ. ಅಂಚ ಅದಾರೆ ನನ್ನ ತೂಕ ಪಂದ್ ಪೋಯಿ ಇನ್ನು ನಿಕ್ಲೇಗ್ಲಾರನೆ ಅಂತ ತೋಚ್ಪಾವೆ. ಸೊ ಇತ್ತೆ ರಾಜರ ಗಾಡಿ ಕನ್ನಡ ರಾಜರ್ ನಲ್ಲ ಬೈಜರ್ ಗೈಸ್. ಒಂಜಿ 10 ನಿಮಿಷ ಆಂಡ ಅಂದು ನಲ್ಲ ಬರೋಂದಿಜ್ಜೇರು. ಮೇ ಬಿ ಸಾನ್ವಿ ಬುಲ್ತೊಂದುಲ್ಲ ಗೊತ್ತುಜ್ಜಿ, ಆನ್ಲ ಬರ್ಪೆ ಬಂದು. ಬಟ್ ಈ ಬರ್ಸಾಗ ಎಂಚ ಪೋಪಿನ ಗೊತ್ತುಜ್ಜಿ, ಬಾಲೆನ್ ಪತೊಂದು ಬಾರಿ ಬಂಗ ಆಪುಂಡು. ಎಂಗಲ ಸಣ್ಣ ಬಂತು ಉಂಟಿನ ಅಲ್ಪ ಉಂತುಜೇರು, ಬಾರಿ ಕಷ್ಟ. ತುಕ ವೆಯ್ಟ್ ಮಂತ ಗೈಸ್. ಫೈನಲಿ ರಾಜರ್ ಬರ್ತೇರು, ಎಂಚಲ ಬರಂದುಲ್ಲ ಇರ್ತಲೆ. ಈತ ಜೋರು ಬರ್ಸಾಗ ಒಂಜಿ ಬೊಡೆದು ಇನ್ನೇನೆ ಪಾಂಬೋಬೇರ ಗೈಸ್. ತುಲೆ ಫೈನಲಿ ರಾಜರ್ ಬರ್ತೇರು. ಇಡೀ ಮುಟ ಬೈದ ಗೈಸ್ ಎಂಗಲು ಟೆಂಪಲ್ ಟೆಂಪಲ್ ದಾನೆ ಮುಟ ಬೈದತ್ತಲ್ಲ. ಇತ್ತು ಜೋರ್ಡ್ ಬರ್ಸ ಬರೋದುಂಡು ಪಂಡ ಒಂಜಿ ಬೊಡೆದು ನೆನಪ ಒಂದು ತಾರ್ಪೇರ ರಾಜರೇ. ಪರ ಪರ ಬರ್ಸಗು ಕೋಟೆ ದಾಯೆ ಅಂಚನೊಂಜಿ ನಮ್ಮ ಕಾರ್ ದಾಯೆ ದೆನ್ನಿ ಬೋಡ ಬೋಡ ತುಲೆ ಈಗ ತುಲೆ ಒಲ್ಲು ತೋಜುಜಿ, ರೋಡೇ ತೋಜ್ಜಿ, ಆತ್ ಜೋರ್ಡುಂಡು ಬರ್ಸ. ಈ ಬರ್ಸ ಇಂಗ್ಲಿ ವಾಷಿಂಗ್ ಮಿಷಿನ್ ಹತ್ತಿರ ರಾಜರೇ. ಎಂಗಲ್ನ ವಾಷಿಂಗ್ ಮಿಷಿನ್ ಒಂಜಿ ಹಾಳಾದ ಬರೋಬ್ಬರಿ ಒಂಜಿ ವರ್ಷ ಆಣ ಅಂದದೆ ಅತ್ತ ಅದು ಪಂಡವೆ ಗೊತ್ತು ಜಿಂಕಲ ಇತ್ತಂಜಿ ಕಾಲ ಬತ್ತನೆ ಕೊಂದೆ ತೊನ್ಗ ಒಂದು ಒಂದಿಲ್ಲ ಯಾನ ಇರ್ಬಾರ್ದು ಲೇಟ್ ಬರ್ಪಿಲ್ಲ ತೋದು ಸಾನ್ವಿನ್ಲೆ ತೊಂಬತ್ತರಿಂದ ಎನ್ನಿ ದಾದಂತ ಉಂಟು ಸಾನ್ವಿ. ಹಾ ಹಾ ಅಂದ್ ನಮ್ಮನೆ ಪೋಪಿನ ಬಾರಿ ಬಂಗೋಡ್ ನಾನಾರೆ ನೀ ವರ್ಷ ಓಡೆಲ್ಲ ತೋಪಿ ಅಂದ್. ಸರಿ ಗೈಸ್, ಪೋಯಿ ಇದ what type ಒಂಜಿ ವಾಷಿಂಗ್ ಮಿಷಿನ್ ತಿಕ್ಕೊಂತು ಕನಂಕ ಪೋಯ್. ಫೈನಲಿ ಒಂದು ನಂತು ಎಂಗುಲ್ ಸ್ಯಾಮ್ಸಂಗ್ದ ಕಡೆ ಒಂದು ಪೊಯ್ ಒಂದೇ ನಂಜಿ ಫೈನಲ್ ಮಲ್ತ ಪೋಯ್ತಾ. ಇಲ್ಲಿ ಬತ್ತ ಇಲ್ಲಾಗ 4:30ಗೆ ರೀಚ್ ಆಪುಂಡು ಮಂಡೇರು. ಸೊ ತುಕ ಇತ್ತೆ ನಮ್ಮ ಈ ಗ್ಯಾಪಡೆ ದೊಡ್ಡ ತೂದ್ ಬರ್ಕ ಇತ್ತೆ ಮೆಗ್ದಿ ಬರ್ಪೆ ಬಂಡೋಲು. ಸೊ ಪೊಯ್ ಗೈಸ್ ಅಂಕುಲ್ ಪಿದಾಡಿಯಾ ನನ್ ಬಾಬಾ ಕುಲ್ ಕುಲು ಮುಲು ಸಮಿತಿ ದೂರ ದೂರ ಇದೆ. ಏ ಸ್ವರ ಬರಡಂತೆ ಫ್ರಿಜ್ ದೊಡ್ಡ ನಡೆಗತ್ತೆ. ಹಾ ನಾಚಿಗೆ ಹ್ಯಾಪಿ ಇರ್ತಾ ಇದ್ದೆ ಬಾಲೆಗೆ ಅಜ್ಜಿ ಚಿಕ್ಕಿ ಬೈದಿರ್ತದೆ ಹಂಗಲ್ಲ. ಚಿಕ್ಕಿ ಸಾನ್ವಿನ ಕುಜ್ಜಕ್ಕೆಟ್ಟು ಕುಲ್ಲ ದಾದನ ಅಜ್ಜಿ ಕತೆ ಬರೋ ಪಾತ್ರ ಸ್ಕೂಲ್ ಪೋಪಿನ ಸ್ಕೂಲ್ ಸಾ ಒಂಜಿ ಬಸ್ ಬರ್ತೇನೆ ನನ್ನ ಸಾನ್ವಿನ future school the bus ಬರ್ತೇನೆ ಅಂಚ ಕೊನವಂತ ಎಂಕುಲು ಎಂಕುಲು ಸೀದಾ ಅಂಗರಗುಡ್ಡೆ ಬತ್ತ ಗೀತಕ್ಕ ಬರ್ತಾರೆ. ಗೀತಕ್ಕ ಮೂಲುಲ್ಲೇರು ನನ್ನ ಪಪ್ಪನ ಅಮ್ಮನ ಇಲ್ಲಡುಲ್ಲೇರು ಮಾಮಿನ ಇಲ್ಲಡುಲ್ಲೇರು ಅಮ್ಮ. ಸೊ ಪಂತ ಎಂಕುಲು ಇನಿ ಎಂಕುಲು ಇಜ್ಜೆ ಇತ್ತೆ ಯಾಕಲೆ ಯಾರಿಗೆ ಗೊತ್ತಿಜ್ಜಿ ಎಂಕುಲು ಉಪ್ಪುನ ರಿಕ್ಷಾ ಗೊತ್ತಿಜ್ಜಿ. ತೂಕ ರಿಯಾಕ್ಷನ್ ಎಂಚೊಪ್ಪಣ ತೂಕೈತೆ. ಗಾಯ್ಸ್ ಗೀತಕ್ಕ ಗೊತ್ತಿಜ್ಜಿ ಎಂಕುಲು ಬೈದಿನ. ಗೈಸ್ ಬತ್ತ ಎಂಕುಲು ದೊಡ್ಡ ನಡೆಗೆ ದೊಡ್ಡ ಮನ ಉಪ್ಪುಂಡು ದೊಡ್ಡ ಪೋಯ್ ವಾ ತಲೆ ಅಕ್ಕ ರೆಡಿ ಉಳ್ಳೇರಿಂಗಲ್ಲ. ಅಕ್ಕ ರೆಡಿ ಉಳ್ಳೇರ್ತಲೆ ಸಣ್ಣ ತೋಮ್ ದೊಡ್ಡರಲ್ಲಿ ಇರ್ತದೆ ಪೂರ ದೊಡ್ಡ ನಕುಲಿ ಮೀಟಪಾಯ ಅದೇ ಸಣ್ಣ ಹಾಯ್ ಬನ್ನಿ ಸಣ್ಣ. ಫುಲ್ ಸೈಲೆಂಟ್ ಆತೀರಿಯಾ ಅದೇ ಸಣ್ಣ ಮಲ್ಲ ದೊಡ್ಡ ಮೂಲು ಇಲ್ಲ ಅರೆಡ್ದು ಮಲ್ಲ ದೊಡ್ಡ ಮೂಲು ಇಲ್ಲೇರು ಅರೆಡ್ದು ಎಲ್ಲಿ ದೊಡ್ಡ ಮೂಲು ಇಲ್ಲೇರು ಬಕ್ಕೊಂದು ಲಾಸ್ಟ್ ಎಲ್ಲಿಯ ಬಂಡೆ ಎಲ್ಲಿಯ ದೊಡ್ಡ ಒಂದು ಕಿನ್ನಿ ದೊಡ್ಡ ಒಂದು ಕಿನ್ನಿ ಚಿಕ್ಕಿ ಅದದೇ ಇಂಚಿನ ಏರಗ್ಲ ಸ್ವರನೇ ಬರ್ಪುಜಿ ಶಕ್. ದೊಡ್ಡ ಕಾರ ಫ್ಯೂಚರ್ ಡಂದು ಎನ್ನುಣ್ಣ ಮಕ್ಕಳ ಯಾರ ಒಂಜಿ ಮಲ್ದಿನ ಕಾಫಿ ಒಂಜಿ ಏರ್ಲ ಪನ್ನೆ ಮರಿ ರಿವ್ಯೂ ಒಂಜಿ ಎಡ್ಡೆ ರಿವ್ಯೂ ಒಂಜಿ ಯಾರು ಪಾಪ ಒಂಜಿ ಪೋಕೆಡ್ ಮಂತ್ಕಂತೀರ್. ಸಾನಮ್ಮ ಇದೇಟು ಗೊಬ್ಬುಡು ಮಾರ್ರೆ ಸಾನ್ವಿ ತರಗಂತ ಪಾಡ್ದು ಗೊಬ್ಬುಂಡು ಹಿಂಗಲ್ಲ ಸಾನ್ ಬಾಬಾ ಗೈಸಾಂಡ್ ಪಿದಾಡ್ನು ಮಾತ ಪಿದಾಡೊಂದುಲ್ಲ ತಲೆ ಬಾಯ್ ಮಾತಾಡಕ್ಲ ಬಾಯ್ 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 ಬಾಯ್. ಸಾನ್ ಬಾಬಾ ಫುಲ್ ದಾಗ್ತದೆ ಇದು ರಿಕ್ಷಾದಾರಂಗ್ಲೆ ಅರ್ಧೋಡ್ ಕೈ ಕೊಟ್ಟು ಪೋಯಿರ್ತಲೆ ರಿಕ್ಷಾ ಪಂಚರ್ బస్ వచ్చిందా ఇక్కడ బస్ అవుతుందా గతి కదా అమ్మ జోరు ವರ್ಷ ಜೋರಿತ್ತಂದ್ರೆ అదే ಬಾಬಾ ಬುಲಿ ಪೇರು ದೊಡ್ಡ ಬೋರ್ಡ್ ಒಂದು ಎಲ್ಲ ಬರ್ಕ ಎಲ್ಲ ಬರ್ಕ ಆ ದೊಡ್ಡ ನಡೆಗೆ ಎಲ್ಲ ಬರ್ಕ ನಮ್ಮ ಟಾಟಾ ಅನ್ಪ್ಲೆ ದೊಡ್ಡ ನಕ್ಲೆ ಟಾಟಾ ಅನ್ಪ್ಲೆ ಟಾಟಾ ಅನ್ಪ್ಲೆ ದೊಡ್ಡಾಗ. ಗೈಸ್ ಫೈನಲಿ ದಾದೆ ಅಡುಗೆ ಬರ್ತನ್. Guys finally washing machine ಬರ್ತದ ಕವರ್ಲ ಬರ ಪಾರ್ದಾಣ್ ಮಾರೆ ರಾಜೇರ್ ಅಮಾಸಾರ ಎಂಕುಲ್ ಬರ್ಪಿನ ಪೂರ ಪಾರ್ದಾತನ್ ಅಂದು ತುಲೆ ಗೈಸ್ ಅವಲುಂಡು ತುಲೆ ಎಂಕಲ್ನ ಆಯ್ತು ಅವಸ್ಥೆ ತುಲೆ ಮಾತ್ರ 10 ವರ್ಷ ಬೈದನು 10 ವರ್ಷ ಬೈದನ ಅಂಡ ಫುಲ್ ಸೈದ್ ಕರ್ಂಚಿದೆ ಪೋತುಂಡು. ದಾಯ ರೀಸನ್ ದಾದೆ ಅಂಚಾವರೆ ರೀಸನ್ ಅವು ಒಂದು ಏನನ್ ಪೇರು ಸರ್ಪು ಸರ್ಪು ಸರ್ಪದ ಒಂದೆರಡ್ದ ಸುಣ್ಣ ಆತೆ ಸರ್ಪದ ಸುಣ್ಣ ಅವ್ರು ನೆಕ್ಕವೇ ಫಸ್ಟ್ ಪಂಡೇರು ಜಾಸ್ತಿ ಲಿಕ್ವಿಡ್ ಯೂಸ್ ಮಲ್ಪಲೆ ತುಲೆ ಒಂದು ಅಂತೆ 7 ಕಿಲೋತ್ತ ಐಫೈ ಎತ್ತು ಅಂದ್ full automatic 7 KG the 7 KG Samsung the ಒಟ್ಟುಗು ನಂಕ್ ಒಂಜಿ ಫ್ರೀ ಆತೆ ಒಂದು 19,000 ಆತಂಡು ಬಟ್ ಐತೊಟ್ಟುಗು ಒಂದು ತೊಟ್ಟೆ ಒಂಜಿ cover free stand free stand free ಕೊಡ್ತೇರು ಬೊಕ್ಕ ಒಂಜಿ 2 KG 2 litre liquid ಕೊಡ್ತೇರು liquid ಕೊಡ್ತೇರು. So ಮೈ ಅದಾಕಲು ಅದೇ ಕಿನಿಗೋಳಿ ಮೈ ಕಿನಿಗೋಳಿ E M I ದಾಲ ಮಲ್ತಿದ್ದೆ ಇಂಚಿನ ಗೆತ್ತೊಂದು E M I ಮಲ್ತನ ಕೂಡ ಕಾಸ್ಟ್ಲಿ ಆಗ್ತದೆ. ಅಂದ್ ಏತು ಊರುಂಡು ಪರ್ಸೆಂಟೇಜ್ 19 ಇತ್ತಿಂದ ಒಂಜಿ 19,000 ಇತ್ತಂಡ ಒಂಜಿ ಪೂರ ಕಟ್ಟದಾನ 24,000. ಓ ಅಂಚ ಎರಡು ನಮಕ್ಕೊಂದು ಎಲ್ಲ ಬಗೈಸ್ ಎಲ್ಲ ಮೇರ್ಲ ಕಡೆಗೆ ಅಡ್ಜಸ್ಟ್ಮೆಂಟ್ ಮಲ್ತು ಗೆತ್ತೊಂದು ಅಂದ್ ಮೇರ್ನ ದಾಲ ನುಂಗುಜಿಗೆ ನುಂಗುಜಿ ಅಂಚ ಅದು ಒಂಜಿ ಎಂಕ್ಲೆಗ್ ಅರ್ಜೆಂಟ್ ಬೋಡೆ ಆಂಡ್ ಒಂದು ಆತರ ಆತರ ಯಾನ್ ರಾಜರನಿ ಯಾನ್ ಪಕ್ಕಡೆ ಮೂಲ್ ಬತ್ತದು ಒಂಚ ಪಾತ್ರ ಒಂದೇ ಬಂಡಾರ ಬರ್ಪುಜಿ ವಿಡಿಯೋ ಕೈಕೋಸ್ಕರ ಅರೆ ಒಂಜಿ ಎಲೆಕ್ಟ್ರಾನಿಕ್ಸ್ ದಾಲದೆ ತೊಂಡ ರಾಜರಿಗೆ ಎಕ್ಸ್ಪ್ಲೈನ್ ಮನ್ಪರೆ ಬರ ಮಸ್ತ್ ಇಷ್ಟ ಐಕೋಸ್ಕರ ಲೆತ್ತೀನಿ ಇಷ್ಟ ಅಂಡ ಜನಕ್ಲೆ ತೂಪ್ನಕ್ಲೆ ಬೋರಿಂಗ್ ಅಪ್ಪ ಮಲ್ಲೇಜ್ ಮಲ್ಲೇಜ್ ಜೈ.